is currently busy. Please try again later. ಸಾಯ್ತು ಏನ ಮಾರಿ ಓಡೆ ಸಾಯ್ತು ಹೋತೆ ಅಂತ ಗೊತ್ತಾಗ್ಬಿಡುತ್ತೆ ಶನಿವತ್ತನೇ ಕಾಲ್ ಮಾಡ್ಬಿಡಾಗ ನಾ ಇಡೀ ದಿನ ಬಿಜಿ ಅಂಚಿ ಸಾವು ಗೊತ್ತಾಗುತ್ತೆ ದಾದಿ ದಾದಿ ಪಪ್ಪ ದಮಗ ಎಲ್ಲ ಮದ್ರಂಗಿ ಎಲ್ಲ ನಿಮ್ಮ ಮದಿಮೆ ಅಂದೆ ಪೂರ ಸಾಮ್ಯಾನದ ಬಸ್ತ ಆಯ್ತ ಪೂರ ವಯಸ್ಸು ಅಂದ್ಬೋತಿ ಗುರು ఆయన ಸುದ್ದಿ ఉన్నದಲ್ಲ ಕಾಲ್ ಅನ್ನ ಇಡೀ ದಿನಲ್ಲ ಸ್ವಿಚ್ ಆಫ್ ಈ ರೈತ ಪೂರ ಟೆನ್ಷನ್ ಮನ್ಪೊಡ್ಚಿ ಪಪ್ಪ ಗುರು ಅನ್ನತ ನಮ್ಮನೆ ಜನ ಆರ್ ಪೂರ ತೂವನ್ವೆ ಪಂತೆರತ ತೂವನ್ವೇರು ಈರ್ ಗಡಿಬಿಡಿ ಮನ್ಪೊಡ್ಚಿ ಬರುವೇರು ಅಲ್ಲ ಬತ್ತಿಂತುಲೆ బాబా చోచునే బాబా చోచు ఇదియారు ఒక మళ్ళా కూచిదిని ಫೋನ್ ಬಾತಿರ್ನತಿ ಫೋನ್ దానికి లేన చూరు మణిబా గుళ్ళే రాపిచ్చి ನವೆ ಯಾನ್ ಪಣ್ಣ ಬರದಾದಂತ ಇರ್ನಾ ನೇ ಸಾಮ್ಯಾನ್ ದಕ್ಲು ಲೈಟಿಂಗ್ ದಕ್ಲು ಟೇಬಲ್ ದಕ್ ಪೂರ ಬೈತಾತನು ಅಂದ ಹಾ ನಾನ್ ಜನ ಲಿಸ್ಟ್ ಲಿಸ್ಟ್ ತೇರ ಆರ್ಕೆಸ್ಟ್ರಾ ದಕ್ಲು ನಂಜಿ ಬಂತಾರತ್ತ ಆರ್ಕೆಸ್ಟ್ರಾ ಆರ್ಕೆಸ್ಟ್ರಾ ಈರ್ ಧರ್ಮ ಕಾಸುದಾಲ ಕೊರ್ಪನ ಬರ್ಚಿ ಯಾನೆ ಪದ್ಯ ಬಂಪೆತ ಅಂದ ಅಂಜನ ಒಂಜಿ ಲೈನ್ ಪಣ್ಗೆ ತುಕ ಅವೇಂಜನ ಅಂದ್ರೆ ಶ್ರುತಿ ನಾಟ ಶ್ರುತಿ ಆಲ್ರೆಡಿ ನಮಡ ಉಳ್ಳಾಲಿ ಅಂದ ಅಬೀಜಾ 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 ತೋಜುಜಾ ಈ ಬೀಜ ಈ ಬೀಜ ಈ ಬೀಜ ನೀಲುಜ ಹೆಚ್ಚಿನ ದನಿಕಲ ಮಕ್ಕರ ಇರ್ನ ಇಷ್ಟದ ನಮ್ಮ ಇಷ್ಟು ಈ ತುಣ್ಣದ ಐಕೊಂಜಿನ ಮುಂಚಿಲ ಎಲ್ಲ ಮುಂಚಿಲ ಮಲ್ಲ ಮುಂಚಿಲ ಬಾರ ಯಾರು ಉಂಡ ಪೆಣ್ಣು 7 kg ಉದ್ದ ಮುಂಚಿ 3 kg ಎಲ್ಲೇ ಮುಂಚಿ ಬಾಡಿಗೆ ಹತ್ತು ಬೋಡಪ್ಪ ನಿನ್ನ ಮದುವೆ ಏತು ಜನ ಬರ್ ಪೂಜಾರಿ ಅವು ಬೊಕ್ಕ ನಿನ್ನ ಮದುವೆಗೆ 5 kg ಯಾವ ಬಾಕಿದ ಇಲ್ಲಡೆ ಮಕ್ಕರ್ದೆ ಬಾಲ ಮಕ್ಕರ್ ಅರ್ಜೆಂಟ್ ಮರ್ಯಾದೆ ಬೋಣ ಬೋಡತ್ತ ಐಕ್ ಐಕ್ ಪೂರ ಬರತ್ತೆ ಒಂದುಂಡು ಇಂಗು ಬಾಡಿಗೆ ಹೌದೇ ಇಂಗೊಂದು ಕ್ಯಾಸ್ಟಿಕ್ದ ಪ್ರಾಬ್ಲಮ್ ಅಲಾಗಿದ್ದೇನೆ ನಾದುನಿ ಬೊಕ್ಕ ಬೇತದಾದ ಬುಡಿಯಾನಿ ಇಂದೊಂದು ಸರ್ಪತ್ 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 ಕೊಂಚ 5 ಲಿಂಬು ಬಾಡಿಗೆ 5 ಲಿಂಬು 5 ಲಿಂಬು ಬೋಡಮ್ಮ 25 ಲಿಂಬು ನಿನ್ನ ಮದ್ವೆ ಬತ್ತಿನ ಪಿನ್ನೇರ್ ಹಾಕ್ಲೆ ಸರ್ಪತ್ತಿಗೆ ಬಾಕಿದ ಇರುವ ಈ ಡಿಜೆ ದಕ್ಲಲ್ಲಿ ಪರ್ತು ಪೂರ ಇಪ್ಪರತ ಕಾಂಡೆ ಹೋಳಿ ಅರ್ಧ ಲಿಂಬುಲಂತೆ ಉಪ್ಪುಲೆ ಕೊಡ್ಲಿ ಬೊಕ್ಕ 4 ಲಿಂಬೆ ನಂಕೆ ಬೋಡ ಹಾಪುಡು ನಾದುವ ಪೋಪಾರ್ ಪ್ಯಾರ್ ತನಿಖೆಲ್ಲ ಬೇತ ಐಟಮ್ ದಾದ ಸ್ಪೆಷಲ್ ಐಟಮ್ ದಾದ ಸ್ಪೆಷಲ್ ನಮ್ಮೊಂಜಿ ಕೋರಿದ ಸುಕ್ಕನೆ ಮಲ್ಪುಗ ಬೊಕ್ಕ ಇರೇ ಕೊಂಚ ರೊಟ್ಟಿದ ಐಟಮ್ ಮಲ್ಪುಗತ್ತಿ ಹೊಸ ರೊಟ್ಟಿ ದಾದ ರೊಟ್ಟಿ ನಮ್ಮ ಇರ್ನ ಮದುವೆ ಮಗಳನ ಮದುವೆಗೆ ರುಮಾಲ್ ರೊಟ್ಟಿ ಮಲ್ಪುಗತ್ತೆ ರುಮಾಲ್ ರೊಟ್ಟಿ ಗೊತ್ತುಜ ಹಿಂದೆ ಹಿಂದೆ ಇಂಚ ಬಿಟ್ಟು ನೇನು ಮತ್ಪತ್ತು ಅಲ್ಲೇ ಅವೇ ರುಮಾಲ್ ರೊಟ್ಟಿ ದೇ ಪಪ್ಪ ನೀತೆ ರುಮಾಲ್ ರೊಟ್ಟಿಯಾ ರುಮಾಲ್ ರೊಟ್ಟಿ ಆಗ್ತದೆ ಬೊಕ್ಕ ಅಮ್ಮೇರ ಲಂಗೋಟಿ ತನಿಖೆ ಇರೇಗೆ ಹೋಗಿತ್ತುಂಡಲ್ಲ ಇರೇಗೆ ಹೋಗಿತ್ತುಂಡಲ್ಲ ಉಂಡತಿ ಇಡ್ಲಿ ಸಾಂಬಾರ್ ಯಾವ ನಾವು ಬಟ್ ಸುರು ಕೆಂಜರ ಬಳಸು ಸುರು ಕಿರೆ ಬಾಡ್ಗ ಇರೆ ಬಾಡಂದೆ ಬೇಕು ತಿಗಲೆ ಬಳಸು ನಮಗೆ ಸುರು ಕಿರೆ ಐನ ಕೊಡಿ ಕೊಂಚೂರು ಉಪ್ಪಡ ಉಪ್ಪಡೆ ಪಪ್ಪ ಉಪ್ಪಡೆ ಪನ್ನಗ ಮ್ಯಾಂಗೋ ಪಿಕ್ಕಲೆ ಅವಡ ಆಹಾ ಈ ಪನ್ನ ಉಪ್ಪಡ ಆವಂದಮ್ಮ ಎಂಗ್ಲ ಕ್ಯಾಟ್ರಸ್ ಪುತಾರ್ದ ಉಪ್ಪಡೆ ಉಂಡು ನಮ್ಮ ಏನೈತುಂಡಲ್ಲ ಕುಕ್ಕುದ ಉಪ್ಪಡೆ ಅವು ಬಂದ ಯಾನ್ ಲವೇನೆ ಪನ್ನಿ ಇತ್ತೆ ಕುಕ್ಕು ಬಂಡ ಮ್ಯಾಂಗೋನ ಅವಿಯರ್ ಚೇಂಜ್ ಮಾಡ್ತೀನಿ ಚೇಂಜ್ ಮಾಡ್ರಿ ಯಾನ್ ಸುಕ್ಕೊಂದೆ ನಿನ್ನತ್ತ ಬೇತೆ ತನಿಕ್ಲೆ ಬೇತೆ ಇಂದು ಇರ್ನ ಪೊಪ್ಪಡ ಅಂತ ಡ್ರೈ ಪಡವೆ ಯಾರು ಬನ್ನಿ ದಾದಾ ಎಲ್ಲ ಪಪ್ಪ ಡ್ರೈವರ್ ಪೇருந்து ಅವತ್ತು ಪಪ್ಪ ಆರ ಪನ್ಲೆ ಅವು ಅತ್ಯ ಇಂಚ ದಕ್ಕ ದಿಂಚ ದೆಪ್ಪಿರತ್ತ ಓಹೋ ಅಪ್ಪಳ ಅಪ್ಪಲ ಅವು ಅಪ್ಪಲ ಯಾನಿ ಮಲ್ಲ ಏನಾದೆ ನೀನು ಧರಣೆ ದರ ಧರಣೆ ಗರ ಗರನಿ ಧರಣೆ ದರ ಧರಣೆ ತಿರುಗುಂಡನ್ನ ಧರಣೆ ನಿನ್ನ ನೋಡಿ ತರುಣಿ ಓಡೆ ಹಾಕಿನಿ ಸಾರಿ ಆಮಿನಿ ದಾನ ಮಾತೆಲ್ಲ ಒಟ್ಟಾತನ ನಮ್ಮನೆ ಕ್ಯಾಟ್ರಸ್ ಪೂರ ಕ್ಯಾಟ್ರಸ್ ಇಲ್ಲ ಒಂಜಿ ತಂಗಡಿ ಉಂಡೊಂದು ಮಾತಾತದಲ್ಲ ನ್ಯಾನಗು ಮದ್ಮೆ ಮಾಲ್ ಫರಪಿದಾರ್ದಿ ಒಂಜಿ ಅಶೋಕ್ ಲೈಲ್ಯಾಂಡ್ ಇಜ್ಜ ನಡೆ ನಿಕ್ಕಾನೆ ಮೇಸ್ತ್ರಿ ತೋಪಾಯ್ತ ಯಾನದೆ ಇಮೆ ಎಂಕ್ ಮೇಸ್ತ್ರಿನ ಧ್ವಜಪಾವುನು ಯಾನ ಮೇಸ್ತ್ರಿನ ಮದ್ಮೇಪುನು ಆಯೆ ಲಿಂಟಾಂದಲೆ ವೆಲ್ಡ್ ಬರ್ನಗ ತೀರ್ತು ಬೂರ್ದು ಸೈತುಂಡ ಯಾನ ಮುಂಡೆ ಆಪು ಜನ ಆತೆದಾಯೆ
ಆರೆಂಜ್ ಲೈನ್ ಮ್ಯಾನ್ ನಾನು ತೋಜಾಯ್ತಾ ಏನದೆ ನಿಮಗೆ ಲೈನ್ ಮ್ಯಾನ್ ಹೆಂಗ್ ತಿಗಲೆ ಕಟ್ಟುನು ಆ ಎಲ್ಲೊಂಜಿ ಕಂಬಗು ಮಿತ್ತರ್ದು ಕರೆಂಟ್ ಸೋಕ್ ಹಾಕದು ತಿರ್ತು ಬುರ್ದು ಸೈತೇಡ ಯಾನು ಮುಂಡೆ ಪೂಜಾನ ಆತೇನ ಒಂಜಿ ಏತ್ ಮೊಲ್ಲ ಡ್ರೈವರ್ ಗೊತ್ತುನೆ ಏತ್ ಹುಷಾರು ಆಯ್ತು ತೋಜಾಯ್ನ ಮೊಲ ಇಲ್ಲ ಮೇ ಎಂಕ್ ಡ್ರೈವರ್ನ ಕಟ್ಟುನು ಆಯೆ ಓವರ್ ಸ್ಪೀಡ್ ಪೋಪುನು ಓಲೋಲು ಪೋದು ತಾಂಟದು ಸೈತೇಡ ಯಾನು ಮುಂಡೆ ಪೂಜಾನ ನಾ ಕಡೆಕ್ಲ ಡಾಕ್ಟರ್ ತೋಜಾಯ್ ಡಾಕ್ಟರ್ ಡಾಕ್ಟರ್ ದಯೆ ಡಾಕ್ಟರ್ ಆಸ್ಪತ್ರೆ పోపును ఆయకు ಕೊರೋನಾ ಬರ್ಪುನು ಆಯ ಸೈಪುನು ಮೇರು ಮುಂಡಾ ಪುಜರಾ ಪೂರೈಕ್ಲ ಒಂಜಿ ಡೈಲಾಗ್ ಹತ್ತಂಬೆ ಪಕ್ಕ ಇರ್ನೇನೆ ಡಾಕ್ಟರ್ ಯಾನು ರಿಜೆಕ್ಟ್ ಮಲ್ತು ದಯೆ ದಾಯ ರಿಜೆಕ್ಟ್ ಮಲ್ಪುನು ಡಾಕ್ಟರ್ ನಗಲು ಖಾಂಡೆ ಪೋದು ಒಂಜಿ ಕಟ್ಟ ಊದುಬತ್ತಿ ಪೋತೊಂದು ದೇವರಿಗೆ ಪೂಜೆ ಮಲ್ಪುನು ಪೂಜೆ ಮಲ್ತದ್ದು ದೇವರೆಡ ನಟ್ಟುನು ಸ್ವಾಮಿ ದೇವರ ಗಾಡ್ ಇನಿ ಫುಲ್ ಎಂಕ್ಲೆಗ್ ಗಿರಾಕಿ ಬರಡು ಓಹೋ ಇಡೀ ಊರ್ದಾಗ್ಲಿಗೆ ಸೀಕ್ ಬರ್ರ ಡಾಕ್ಟರ್ ನಗ್ಲೆ ಕಾರಣ ಐತಿ ಅನ್ ರಿಜೆಕ್ಟ್ ಮಲ್ತು ನಂಬೆ ಓ ಈ ಸರಿ ಯಾನು ಮುಂಡೆ ಅಂಡಲ್ಲ ಮಲ್ಲೆ ನಾನು ಯಾವಡೊಂದಿಲ್ಲ ಎಂಚ ಇಂದ ಯಾನ್ ಎಡ್ಡೆ ಪೊಣ್ಣುಂಬೆ ಯಾನ್ ಇದಂಗುಟ ಏರ್ನೊಟ್ಟುಗಳ ಪೋತನಲ್ಲ ಬಾರಿ ಎಡ್ಡೆ ಪೊಣ್ಣು ಯಾನ್ ಹೊರ ಪರಬುದ ಸುರೇಶನೊಟ್ಟಿಗೆ ಒಂಜಿ ದಿನ ಬಿಜಕ್ರೆ ತುಂಬರ ಪೋತನ ಕಾಂಡೇಡ್ದು ಬಯ್ಯ ಮುಟ ತುಂಬಿನಿ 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 ಬಯ್ಯನಾಗ ನಾನು ತುಂಬಿನಿ ಒಳಗೆ ಒಡೆ ಆಸ್ಪತ್ರೆಗೆ ಆಸ್ಪತ್ರೆಗ ಹೆಂಗ್ ಕಡೆಗೆ ಥರ ತಿರ್ಗಿನಿ ಅಂಚ ನಿಕ್ಕೊಂಜಿ ಚಾನ್ಸ್ ಉಂಡು ದಾದಾ ಯಾನ್ ಫ್ರೆಶ್ ಉಳ್ಳೆ ಒಂದು ಆಪರ ಇದು ಇಜಿಲ್ಲ ಇರೆಗ ಆಫರ್ ಒದೆ ಆಪರಿಗೆ ಲೇ ಪಪ್ಪ ಯಾನ್ ಚೂರಂಚಿ ಪಿದೆ ಪೋದ್ ಬರ್ಪೇವೆ ಅಂದ ಮಗ ದೂರ ಮಗ ಪಾರ್ಲರ್ ಪೋಯರುಂಡು ಪಾರ್ಲರ್ ಆನ್ ಅಂದ್ರೆ ಫಿಂಟ್ ಬಾಟಲ್ ಯಾನ್ಲ ಬರ್ಪೆ ಪೊಯ್ ದೂರ ಪಾರ್ಲರ್ಗೆ ಪಾರ್ಲರ್ ಇದೆ ಹೆಂಗ್ ಐಬ್ರೋ ಸೇಪ್ ಮಲ್ಪೋಡು నేను సేపు మన్పడన్న కొట్టుడಗೆ ఎత్తడ ಪರಪುルಜಾಯ್ಬ್ರ ಶೇಪ್ಗೆ ನೆಕ್ಕೆ ಶೇಪ್ ಇಜ್ಜಿ ಬರ ಹೋದೆ ಫಿಂಟ್ ಬಾಟ್ಲಿ ಬುಡಪ್ಪೆತ್ತೆ ನಿನ್ನ ಪಪ್ಪ ಯಾನ್ ಬರ್ಪೆ ಆಮ ಹೋದ ಜಾಗ್ರತೆ ನಮ್ಮ ಅಣ್ಣ ಹಾ. ಯಾನೆ ಹಿರಿಯ ಪುಂಜೋ ಇತ್ತ ಮೂಲು ಯಾನೆ ಎಂಕ್ ಎಲ್ಲೊಂಜಿ ಬಾರಿ ಮರ್ಯಾದೆ ತಿಕ್ಕೋಟ್ ಎಂಕ್ ರವಕಿ ಫುಲ್ಲು ಡೀಪ್ ಇಪ್ಪೋಟ್ ಇರೋದ ಟೀಮ್ ಬುಡವು ಮರ್ಲೆ ಆತ ಮಾತ್ರ ಎನ್ನ ಕೆಬಿಕ್ ರೆಡ್ ಕೆಬಿಕ್ಲ ನವಗ್ರಹದ ತರಕ್ ನವ ತರೆಕ್ಕ ಒಂಜಿ ನವಗ್ರಹಕುಲ್ಲ ಅಂತ ತರಕ್ಕೆ ನಿಗಲ ಸಿಗಲ್ದ ಕಟ್ಟ ನಿಗ ಉಪಗ್ರಹ ಪಂಪನ ಮುರ್ದು ಕೂಡ ನವಗ್ರಹಗೆ ಅವು ಸೈಡ್ ಎಂಕ್ ಮಂಡಿಗೆ ಫುಲ್ಲು ಜಲ್ಲಿ ಬಾಡು ಖಾಲಿ ಚಲ್ಲಿದೆ ವಾಡ್ನು ರಟ್ಟುకొని ಸಿಮೆಂಟ್ ವಾರ್ದು ಕಾಂಕ್ರೀಟ್ ಮಾಡ್ಬೇಕು ಅವು ನಿನ್ನ ಅಮ್ಮೆ ಡ್ರೈವರ್ದು ಸೈಪೇತ ಆನಿ ಪಾಡು ಕಾಂಕ್ರೀಟ್ ಯಾಕೆ ನಬೆ ಓ. ಆಯ್ ಒಲ್ಲೆ ಬೆ ಉರಿಪುಣೆ ಉರಿಪುಣೆ ಕಾಲ್ ಬಂತು ಹಲೋ ದೇ ಅಮ್ಮೂಲೆ ನನ್ನ ತುಲೆ ನನ್ನ ಕೈ ನಾ ಗೇಟ್ದವಳು ಅಂತ ಅಂದ ಮತ್ತೆ ದೇ ಅವ್ ಸೈ ಹೇಳಿ ಆಯ್ ಒಂತೆ ಗೊತ್ತೆ ಹಾ. ಪಾತೆರ ಒಂಚೂರು ಅಡ್ಜಸ್ಟ್ ಮಾಡ್ತೀನಿ ಹಾ. ಗೊತ್ತಾಣತ್ತ ಆನ ಅಲ್ಲ ಬರ್ಪುಣ ಪೋರ್ ಯಾನ್ ಫುಲ್ ಅಡ್ಜಸ್ಟ್ ಆಪ್ಯಾವ ನಕ್ಕಲ ಓಂಡು ಮಾತೆರಗಳ ನಕ್ಕಲ ಓಂಡು ಒಂದು ಎಣ್ಣಿನ ಓಂಡು ನಕ್ಕ್ಯಾರ. ಮಾತೆರಿಗ್ಲ ನಮಸ್ಕಾರ ಅಂದ್ ನಮಸ್ಕಾರ ಆನ ಬಾಯಿಗೆ ತಿಗಲಾಗತ್ತ ಉಳು ಆ, ಎಂಗ ಉಚ್ಚಲ ಓಳು ನಿಕ್ಕಿ ದೇ ಓಟ್ ವಾ ಪುಂಜ ಓ. ದೂರ ಓಬ ದೂರ ದೂರ ಉರ್ಚಾರತ್ತ ನನ್ನ ಮೂಲ ಉರ್ಚಿನ ಮಾಡಿ ಜುಲೈ ಛೇ, ಉರ್ಚಾಡ ಆರಿಕೇನು ಆರಿಕೇನು ಉರಿಪೆರೆ ಬೋಲು ಒಂದು ಯಾನ್ ಎಕ್ಕಡ ಪಂತನತ ಆರು ಗೊತ್ತೇ ಅಂದ್ ಸರಿ ಉರಿಪೆರೆ. ಅಕ್ಕ ಮೂಲ ಉರಿಪೆರೆ ಅತ್ತು ಆಹಾ. ಎಲ್ಲ ಹಾಲ್ಡ್ ಉರಿಪೆರೆ ವಾಲು ಆಹಾ. ಮಕ್ಕೊಂದು ಉಳು ಕುರು ಅತ್ತ ಮಾರೆ ಕುರುಯ ಅವೇ ಉಳು ಉರು ನಾನು ಗೊತ್ತಿಲ್ಲ ಹಾ. ഞാൻ ಎಲ್ಲ ಹಾಲ್ ಸ್ವಲ್ಪ ಉಚ್ಚಿನಾಗ ಅಂದದ್ದು ಎನ್ನ ಎನ್ನುನು ಎಲ್ಲ ಪುಲಿಸಿನ ಪಲ್ಲಿ ಬಂಗಾಪುನ ಬಂಗಾಪುಲು ದಾಯೆ ಉಚ್ಚಿನ ನೀರಿನಾಪುಲು ಐಕ್ ಐಕ್ ಒಂಜಿ ಬೇಲೆ ಮಲ್ಪೋಡು ದಾದ. ಐಕ್ ಪರಂದು ತಿನ್ನೋಡು ದಾಯೆ ಬಂದು ಉರ್ಚಾರ ಸುಲಭ ಆಪುಂಡು ಅವು ಉಚ್ಚರತ್ತು ಅರೆಗ್ ಹಾಲ್ಡ್ ವಾದ್ಯ ಊತನಗೆ ಎಲ್ಲ ಪುಲಿ ತಿನ್ನೇರ ಬಲ್ಲಿಗೆ ಅರೆಗ್ ಬಾಯಿಡ್ ನೀರ್ ಬರ್ಪುಂಡು ಒಂದು ಆಹಾ. ಉರಿಪೆರೆ ಬಂಗಾಪುಣೊಂದು ಉಚ್ಚಿನ ಬಂಗಾಪುಲು ಅತಿ ಗುರು ಆಲ್ಟಿತ್ತು ಕುನ್ನು ನಿಕ್ಕು ಬರ್ಚಮ್ಮವು ನಕ್ಕು ತಟ್ಟಾವಾ ನಿಕ್ಕು ಸಟ್ಟಂಗಲ ಊದರ ಬಲ್ಲಿ ಏ ಲಕ್ಕದೆ maka datane bali anti mata tuku dan anti only mistake anti
ಅದೇ ಇನ್ನು ಒಂದು ಮಿಸ್ಟೇಕ್ ದಾದವೇ ಇದು ನಿಕ್ಕಲ್ ಮಾಡು ನಿಕ್ಕಲ್ ಮಾಡಿದವನದ್ದು ಎತ್ತಿ ಪೊಲ್ಲಾಂಡಲ ವೇಸ್ಟು ಈ ನಿಕ್ಕಲ್ ಮಾಡು ಊಟಗಳು ಪೂರ ತಿಲ್ಕ್ ನಿಕ್ಕು ಚೂಪೇಟ್ ನಮ್ಮೆ ಓ ಆ ಹೇಗೆಂಚ ಗೊತ್ತಾಯ್ತು ದಾದ ಎನ್ನ ನಿಕ್ಕರ್ದ ವಿಷಯ ಹೆಚ್ಚಿನ ಇವೆಂಟ್ ಆರು ಪನ್ನಿ ಈರೊಂಜಿ ಸ್ಟಿಕ್ಕರ್ ದಿಯೋಡಿಗೆ ಅಪ್ಪಗ ಊರ್ದಕ್ಕ ಪೊರ್ಲು ತೋಚೇರು ಅಥವಾ ಗುರು ಅರ್ನ ಉರಿತಿನಕ್ಕೆ ರೇಟ್ ಎತ್ಕೆ ಲೇ ಇರ್ನ ರೇಟ್ ಐತೆ ಪನ್ಲೆ ಆ ಜನ ಕಾಸು ಸೈಪುಂಡು ನಿಕ್ಲ ನಾಳ ಕಮಿಟ್ಮೆಂಟ್ ಉಂಡಾ ಚಿನಿಕಲ್ ಡೈರೆಕ್ಟ್ ಬಾತಿರ್ಲಿ Direct ಮಾಡು. ಎಂಕದ ಆಲೋಚಿ ದನಿ ಎನ್ನ ಪಗೆಲ್ ಗಂಡ ಐಂದನೆ ನಾವಿನ ನಾಟ್ಯ ಗಂಡ ಎನ್ನ ಪಟ್ಟದ ಆವ ಏನರ್ಥ ಎಂಜಿನ ಏನರ್ಥ ಯಾನ್ ಫ್ರೀ ಉಲ್ಲೆಪ್ಪ ತಾಯಿ ಯಾನ್ ಫ್ರೀ ಉಲ್ಲೆ ಪತ್ಬೆ ಏ ಎಂಚಿನ ಏನರ್ಥ ಆರು ಪನ್ಪುನಿ ಪಗೆಲ್ ಗಾಂಡ ಐನಾರೆ ಸಾರ ಹಾ. ಕತ್ತಲೆ ಗಾಂಡ ಪತ್ತಾರೆ ಸಾರ ಅಂದ್ ಅಂಚ ಹಾ. ಅಜ್ಜಟ ಆವ್ ಗೆತ್ತ ಆವ್ ಕೊರ್ಪೆರತ್ತ ಉಳ್ಳು ಓ ಒಂದಿಟ್ಟ ಏನ ಭಕ್ತನೆಯನ್ನ ಫಂಕ್ಷನ್ ಆ ಪೊಳ್ಳು ಮಡಿಮಾಲು ಮದ್ಮೇಲೆ ಪೊಣ್ಣು ಬರ್ಪುಂಡು ಅತ್ತೆ ಒಂದು ನಿಕ್ಕದಾಲ ಬೋರ್ಡ ನನ್ನ ಕೇಂದ್ರ ಬಲ್ಲಿ ಏನಡ ದಾಲ ನದೇ ಜಾಗ ಬೋರ್ಡು ಮಸನ ಬೋರ್ಡು ಇದಾವಲ್ಲ ನಮ್ಮ ಮಗಲ್ನ ಮದುವೆಗೆ ತರೆ ನಿಲ್ಕೆ ಸಾಲ ಆತನಿಯ ಎಲ್ಲ ನೀ ಸಾಲ ಬೂಟ್ನಾಗ ನಿನ್ನ ಪಡಿಲ್ಲ ಜಾಗದ ರೆಕಾರ್ಡ್ಸನ್ ಬ್ಯಾಂಕ್ ಇದ್ದು ಒಂಜಿ 2 ಲಕ್ಷ ತಿರ್ಗವಣೆ ಅವು ಪಾತೆರನು ಇಡೀಗೆ ಮದ ತುಬುಡೋಡಿ ಏನಡ ಇಪ್ಪುನ ಒಂಜಿ ಜಾಗನು ಮಾರ್ದು ಅವೇನು ಎಲ್ಲೊಂಜಿ ಬ್ಯಾಂಕ್ಡ್ ಲೋನ್ ತೆತ್ತದು ಬ್ಯಾಂಕ್ಡ್ ಲೋನ್ ತೆತ್ತದು ಅಗುಲು ಈ ಲೋನ್ ಕಟ್ಟಂದೆ ಬತ್ತದ ಏನ ನಾವೇನು ಎಲ್ಲ ಮಲ್ಪುನ್ ಮುಡ್ಚಿ ಅವೇನು ಒಂಜಿ ಯಾನ್ ಕೊರೆ ಗೊತ್ತಂಡ ಯಾನ್ ಕೊರ್ಪುಜಿ ಬಂಡ ಕೊರ್ಪುಜಿ ಅವೇನು ಪೂರ ಯಾನ್ ಕೊರಡವೇನು ಒಂಜಿ ಕಸಂಟ್ ಪೊಂಜವ್ಯ ಇರ್ತಾಯ ತನಿಖೆ ಆಡ ಕೇಂದ್ರ ಓಪುನಿ ಯಾವು ಅತ್ತೆ ಆ ಪೊಂಜಂಗಳಲ್ಲಿ ಮಟ್ನ ಮಲ್ಲನ್ನ ಎಂಕೊಂಜಿ ಉಲ್ಟಲಾತು ಓ ಇತ್ತೇರಿ ಮದಿಮಲತ್ತ ಅದು ಮದ್ಮ ಏನು ಅಲ್ಲ ಬತ್ತೀನಿ ಆ ಉಂಟು ಆ ಎಲ್ಲ ಇನ್ನ ಮಟ್ಮೆಗು ಉಚ್ಚುನಿ ಯಾನಿ ನೆಟ್ಟು ಚೋಕು ಉಚ್ಚಿ ಬೆಟ್ಟುಲ ಜನಕ್ಕುಲಿ ಕೇಳೋಡು ಕೇಳು ಉಚ್ಚಿ ನಿನ್ನೇನು ಉಚ್ಚಿ ನಿನ್ನ ಅಂಚ ಉಚ್ಚಿವೆ ಸ್ಪೆಷಲ್ ಬೆರ್ದಾದ ಬತ್ತಿರ್ನಿ ಏ ಅಕ್ಕ ಇರ್ತಾಳ ಬೇಜಾರು ಅನ್ಪಡ್ಚಿ ಆರು ಅಂತ ಗೊದ್ದು ಇರ್ನ ಮದ್ಮೆಗೆ ಉರ್ಚು ಅಂದ್ ಹತ್ತು ಬಂದ್ಬಿಡಾರು ಉರಿಪ್ಪು ಅಂದ್ ಅಂಚ ಮೊಕ್ಕೊಂಜಿ ಹೊಣ್ಣೆ ಇಕ್ಕೇನಿ ನಿಕ್ಕು ನಾಳ ಯಾನು ಉಚ್ಚಿನಾಯ್ತು ವೆರೈಟಿ ಮೋಡ ಯಾರು ವೆರೈಟಿ ಉಚ್ಚುವೆ ವೆರೈಟಿ ಬರ್ಚಿ ಇರೆಗೆ ಏತು ಗೊತ್ತುಂಡು ಆತು ಉಡ್ಚಿನ ಯಾವ ಸಾರಿ ಪಂಡಲ ಛೇ. ಇತ್ತುಂಡ ಯಾವ ಇಟ್ಟದ ಜೋಕಲಿಗೆ ನಮ್ಮ ಉಚ್ಚಿನ ಸಾಮಾನ್ಯ ತುಂಬು ಉರ್ತಲಕ್ಕನೆ ಉರಿಪ್ಪು ಯಾವ ಒಂದು ದಾದ ಅಪ್ಪ. ದಾದೆ ಈಡೊಂಜಿ ಪನೋಡು ನಿತ್ಯ ಪಪ್ಪ ದಾದ ಬಾಲೆ ದಾದ ಪಲ್ಲೆ ಮಗ ಎಂಕಿ ಮದಿಮೆ ಇಷ್ಟೇಜಿ ಪಪ್ಪ ಯಾನ್ ಲವ್ ಮಂತೊಂದುಲ್ಲೆ ಅವ್ರಿ ಯಾನು ಏ ದಾದ ಬಡಂದುಲ್ಲ ಬಾಲೆ ದಾದ ಬಡಂದುಲ್ಲಯ ಎಲ್ಲೆ ಮದಿರೆಂಗಿ ಎಲ್ಲಂಜಿ ಮದಿಮೆಯ ದಯ ಅಕ್ಕಲು ಕುಸಲ್ ಪಾತೆರ ಬಂಡದು ಇಲ್ಲೆಂಡ ಕುಸಲ್ ಪಾತೆರಂದುಲ್ಲ ಇಜ್ಜಿ ಪಪ್ಪ ಯಾನ್ ನಿಜಾನೇ ಪನೊಂದುಲ್ಲೆ ದಯ ಖುಷಿ ಯಾನು ನಿಕ್ಕು ಖುಷಿಯಿಂದ ಆಯ ಬುದಾರ್ದಿಯ ಗೊತ್ತುಂಡ ಈ ಎಂಕ ಖುಷಿ ಕೊರುವ ಬಂದು ಸೈಪುಣ ಕಾಲೋಡು ತಾದಂಡಲ ಪೇರ ನೀರ ದೊಂಡೆಗೆ ಪೈಪಂದು ಆಂಡ ಈ ಕಡೆಕ್ಲ ಇಸ ಕೊರಿ ಅತ್ತಯ್ಯ ಬಾಲೆ ದೇ ಗುರು ಅಣ್ಣರೇ ಇಂತು ವಾಲು ಬುಕ್ಕಾತನತ್ತಯ್ಯ ಈ ತಂದು ರೊಟ್ಟಿ ಗಿಂದು ರೊಟ್ಟಿ ಪೂರ ಪಂಡತ್ತ ఆయన ಪೂರ ಕ್ಯಾನ್ಸಲ್ ಮಲ್ಪಿಯ ಪೂರ ಕ್ಯಾನ್ಸಲ್ ಮನ್ಪು ಕುಂಬುಡದ ಕೊದ್ದಿಯೊಲ್ಲ ಕಾಯ್ದ ಸುಕ್ಕಲ ಮನ್ಪಿಯ ಮದುವೆಗೆ ಬತ್ತಿನಕಲು ಎನ್ನ ಸಾವುದ ಒಣ ಸುಂಡುದು ಪಾವಡಿಯ ಲಕ್ಕ ಬಾಲೆ ಲಕ್ಕ ದಯಕಾರ ಮತ್ತೊಂದುಲ್ಲ ಪೋ ಮಗ ಅಯ್ಯೋಲ್ ಕಾತೊಂದುಪ್ಪೆ ಪೋಯಾ ಇಜ್ಜಿ ಪಪ್ಪ ಈರ್ನ ಮಗಲ್ ನಮ್ಮಿ ತೀತೇನ ನಂಬಿಕೆ ಇರೆಗ್ ಈರ್ನ ಮಗಲ್ ದಾದಂದು ಇರೆ ಗೊತ್ತಿಜ್ಜ ಇಂಚನೆ ಒಂಜಿ ಇಲ್ಲಡ್ ಪೊನ್ನು ಬಾಲೆ ಮದಿಮೆ ಕೈತಲ್ ಬನ್ನಗ ಪೊಪ್ಪನ್ ಬುಡ್ದು ಬಲ್ಲಿತ್ತಂಡ ಪೊಪ್ಪನ ಬೇನೆ ದಾದಂದು ತೂವೋಡು ನಿತ್ತಂಡು ಐಕೋಸ್ಕರ ಇಂಚ ಪಂಡೆ ಪಪ್ಪ ಯಾನ್ ಏರ್ನೊಟ್ಟಿಗೆಲ್ಲ ಪೋಪಜಿ ಪಪ್ಪ ಏರ್ನೊಟ್ಟಿಗೆಲ್ಲ ಪೋಪಜಿ ಅಂದ ಮಗ ಈ ಕುಶಲ್ ಮಂತನೆ ವಾಲೆ ಪಪ್ಪ ಎನ್ನ ಬರತ್ತಿಗಲೆ ಉಂತುದಿತ್ರ ಮಗ ಉಣ್ಣು ವಾ ಯಾನ್ ಲೆಕ್ಕ ಮಾಡಿ ಮಾಡ ದಾದ ಎಂಕ ಉಚ್ಚನ ಚಾನ್ಸ್ ಇದ್ದೀನಿ ದಾದ
ಆಡತ್ತ ಆನ ಉಚ್ಚನ ಚಾನ್ಸ್ ಉಂಡು ಹಾ. ಯಾರು ಸೋಕುಡು ಉಚ್ಚುವೆ ತುಲ ತಿನ್ಪುಣ ಉಚ್ಚುವೆ ಯಾರು ನಿಂಡ ಕೇಳು ಆ. ಈತ ಉರಿಪೆರೆ ಉರ್ತೆರೆ ಅನ್ಪತ್ತ ಆ. ಉರಿಪುಣಕ್ಕೆ ದಾದ ಅನ್ಪುಣಿ ಉರಿಪುಣಕ್ಕೆ ದಾದ ಅನ್ಪುಣಿ ಉಚ್ಚುನು ಅವೇ ಉರ್ಚುನಕ್ಕೆ ಉರ್ಪುನು ಆ